ಐನು ಅವು ಇಪ್ಪಡು ಅವು ಎಂಕ್ಲೆ ಪೊಸತ್ತಾವು ಹಲೋ ಬಂದಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರ್ ಮಾತಲ್ಲ ಹಂಗೆ ಹುಷಾರಿಲ್ಲ ಫುಲ್ ಮದಿ ಮಂದಿ ಸಾಮಾನು ಕಟ್ಟೊಂದಿಲ್ಲ ಕಾಲು ಹಿಡ್ಕೊಂಡು ಓಮಿದ್ದು ನಿಕ್ಲ ಓಮಿ ಹಿಡ್ಕೊಂಡು 5 ಗ್ರಾಮು ಏಲಕ್ಕಿ ಕಾಡೆ ಇತ್ತಿನ ಬುಡ್ಚೆ ಗುದ್ದೊಂದು ಬೇಲೆವು ಪೊಡಿಯವು. ಸೊ ಸಾಮಾನು ಪೂರ ಸಾಧಾರಣ ಕಟ್ಟದ ಹಾಲ್ದ ಇಡೀ ಕತ್ತಲೆದ ಮೆಹಂದಿದ ಪೂಜೆದ ಬುಕ ವಣಸದ ಪೂರ ಕಟ್ಟದ ಏನು ಕೊಡ್ದು ಇದು ಬತ್ತೆ ಇತ್ತು ಎಂಕಲು ಮದಿ ಮೇಲೆ ಸಾಮಾನು ಕಟ್ಟೊಂದಿಲ್ಲ ಅಂದೆ ನೀರು ಸ್ವೀಟ್ ಸಾಮಾನು ಪೂರ ಕಟ್ಟೊಂದಿಲ್ಲ. ಸೊ ಏನು ನಿಕ್ಲೆಗ್ ಈವ್ನಿಂಗ್ ಮೆಹಂದಿ ಫಂಕ್ಷನ್ ಸಿಕ್ಕ ಫುಲ್ ಕೆಲಸ ಉಂಡು ನೀ ಅಂಚ ಬಾಯ್ ಸಿ ಯು ಲೇಟರ್. ಅರಿ ವಿಘ್ನೇಶ ತೂಲೆ ವಿಘ್ನೇಶ್ನ ಪವರ್ ವಿಘ್ನೇಶ ಮೆಲ್ಲ ಎಲ್ಲ ಕಾಲೇಜ್ ಉಂಟು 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 ಅಂಚನೆ ಇರುತ್ತಂಡ ಕೈಕರ್ ದೇರ್ಪಾಳಿಯಾ ಹತ್ತೋಡ. ಓ ಮೈ ಗಾಡ್ ರಿಯಾಕ್ಷನ್ ಕೊಡ್ಲಿ. ಓ ಮೈ ಗಾಡ್ ಓ ಓ 5 kg ಕುರ್ಲಾಡಿ ಇದು ಜಿಡ್ಬರ್ ಚಾಡಿಗೆ ಪಾಡು ಏನಪ್ಪ ಬಂಗಾರ ಪೈನ 5 kg ಮಾರ ನಿಗೆ ಕುಸಾಲ್ ನಿಗೆ ಪಾಡು ಪಾಡು ಇತ್ತು ಏನು 5 ಕಿಲೋ ಒಂಜಿಗೆ ಇಟ್ಟಿರ್ಪ ತೂಲ ಒಂದೇ ಒಂಜಿಗೆ ಇಟ್ಟಿರ್ತೇನೆ ಅಮ್ಮ. ದಿಸ್ ಈಸ್ ಹುರಿ ಅಕ್ಕಿ ಹೊರಿ ಮುಗಿನವು ಹೊಡಿ ಆತದೆ ಎಲ್ಲ ಮದಿಮೆದಲ್ಲ ಬುಕ ಇನಿ ರಾತ್ರಿ ಮದ್ರಂಗಿದಲ್ಲ ಸಾಮಾನು ಕಟ್ಟದಾಯಕ ಇಂಕ್ಲಿ ಇಲ್ಲಡೆ ಬತ್ತ ಇಲ್ಲಲ್ಲಿ ಬತ್ತದು ಫಸ್ಟ್ ಕೆಲ್ಸದಾಯ್ತು ಅನ್ಪಂಡ ಎಂಟ್ರೆನ್ಸಿಗೆ ಬಾರೆ ಕಟ್ಟುನ ಇಲ್ಲಲ್ಲ ಹಾಲ್ ಇಡ್ಲ ಇನ್ನು ಕಂಪ್ಲೀಟ್ ಮಂತದಾಯಕ ಏನೋರ ವಿಟ್ಲಾಗ ಪೋಯ ಮೆನ್ಸ್ ಪಾರ್ಲರ್ಗೆ. ಆಕ್ಚುಲಿ ನಾನು ಮೆನ್ಸ್ ಪಾರ್ಲರ್ಗೆ ದಾಯಗ ಪೋತನೆ ಅಂತ ಪಂಡ ಇಂಕ್ ಕರೆಕ್ಟ್ ಅದು ಬಿಯರ್ಡ್ ಬರ್ಪುಜಿ ಅವಳು ಚೂರು ಬರ್ಪುಣೆ ಅಂಚ ಇನ್ನು ಪೂರ ದೆಪ್ಪದು ನೀಟ್ ಅದು ಶೇವ್ ಮನ್ಪಗ ಅಂದು ಪೋಯ್ನೆ ಅಂಡ್ ಇಂಕ್ ಅಡೆ ಪೋನಾಗ ಇಂಕ್ ಶೇವ್ ಮನ್ಪಂಡ ಆತ ಎಡ್ಡೆ ತೋಜ ಅಂದ ಅಂಡ್ ಏನಂಚ ಕೇಂಡೆ ಆರ್ ಪಂಡೇರು ಸೆಟ್ಟಿಂಗ್ ಮನ್ಪೊಳಿ ಚೂರು ಇಪ್ಪಣೆ ಇಂಗ್ಲ ಸೆಟ್ಟಿಂಗ್ ಮನ್ಪೊಳಿ ಅಂತ ಪಂಡೇರು ಅಂಚ ಏನು ಬಿಯರ್ಡ್ ಸೆಟ್ಟಿಂಗ್ ಮನ್ಪೆ ದಾಯಕ ಇಂಕಾಂಡ್ ಫೇಸ್ ವಾಶ್ಲ ಮನ್ಪಗ ಅಂದ್. ಸೊ ಫೇಸ್ ವಾಶ್ಲ ಮನ್ಪೊಳಿ ಅಂತ ಪಂಡೆ ಫೇಸ್ ವಾಶ್ ಮನ್ಪನಾಗ ಸ್ಟಾರ್ಟಿಂಗ್ ಇಡ್ ಅವೇ ಕುಜಾಲ್ನ ಪೂರ ಮಿತ್ ಮಂತದ್ದು ಒಂಜಿ ಕುಂಟು ಕಟ್ಟೇರಿ ಬುಕ್ಕ ಮೋನೆಗ್ ಒಂಜಿ ನೀರು ಸ್ಪ್ರೇ ಮಂತದ್ದು ಟಿಶ್ಯೂ ಒರೆಸೇರಿ ಕ್ಲೀನ್ ಮಂತದ್ದು ಅವಯಕ ಮೋನೆಗ್ಲ ನಾಲಿಗ್ಲ ಒಂಜಿ ಕ್ರೀಮ್ ಮುಟ್ಟಾರು ವೈಟ್ ಕಲರ್ದ ಕ್ರೀಮ್ ಮುಟ್ಟದು 5 ನಿಮಿಷ ವೆಯ್ಟ್ ಮನ್ಪೇರ ಪಂಡೇರು ಅವು ಉಣ್ಗೆರೆ ಅವು ಮುಟ್ಟನಾಗ ಕ್ರೀಮ್ ಫುಲ್ ವೈಟ್ ಇತ್ತಂಡು ಚೂರು ಪೊರ್ತನಾಗ ಚೂರು ನೀಲಿ ಟೈಪ್ ಆದಿತ್ತಂಡು 5 ನಿಮಿಷ ಆಯಕ ನೀರು ಒರೆಸೇರು ಬುಕ್ಕೊಂದ್ಸಲ ಪಿರೊಂಜಿ ಟೈಪ್ ದ ಕ್ರೀಮ್ ಮುಟ್ಟಾರು ಕ್ರೀಮ್ ಮುಟ್ಟದು ಒಂತೆ ಪೊರ್ತಾಯಕ ವೆಯ್ಟ್ ಮನ್ಪೇರ ಪಂಡೇರು ಅವನ್ಗುದಾಯಕ ಒಂಜಿ ಕುಂಟು ಚಂಡಿ ಮಂತದ್ದು ನೀರು ಚಂಡಿ ಮಂತನೆ ಎತ್ತದ ಆಯ್ತನ ಬೇತನೆ ಕೆಮಿಕಲ್ ಆ ಕೆಮಿಕಲ್ ತುಯ್ಯೆರಡು ಚೂರು ಡಿಸ್ಟಿಲ್ ವಾಟರ್ ದಲ್ಲ ಕಿತ್ತಂಡು ಬಾಟಲ್ಡ್ ಅವು ಮುಟ್ಟನಾಗ ಎಂಚ ಫೀಲ್ ಆವಂದಿತ್ತು ಪಂಡ ಪೆಟ್ರೋಲ್ ಪೂಜಲಕ ಅವಂತನು ಸ್ಮೆಲ್ ಇಡತ್ತು ಅಂತ ಕೂಲ್ ಅವಂತನು ಪೆಟ್ರೋಲ್ ದಲಕ ಚೂರು ಕೂಲ್ ಅವಂತನು ಪೆಟ್ರೋಲ್ ಒಂದು ಫೀಲ್ ಆಂಡ್ ಇಂಕ ಪೆಟ್ರೋಲ್ ಹತ್ತು ಡಿಸ್ಟಿಲ್ ವಾಟರ್ ಲತ್ತು ಆಯ್ತನ ಕೆಮಿಕಲ್ ಆದಿಪ್ಪು. ಸೊ ಐಟ್ ಫುಲ್ ಒರೆಸೀರು ಒರೆಸದಾಯಕ ಹಬ್ಬೆ ಪತ್ತೀರು ಮೋನೆಗೆ ಒಂದು ಈ ಮಿಷನ್ ತೋಜನತ್ತು ಈ ಮಿಷನ್ ಮೋನೆಗೆ ಫುಲ್ ಹಬ್ಬೆ ಪತ್ತೀರು ಐಟ್ ಬೆಚ್ಚ ಗಾಳಿ ಬರೋಂದಿತ್ತು ಜಿಂಜ ಬೆಚ್ಚತ್ತು ನಾರ್ಮಲ್ ಬೆಚ್ಚ ಗಾಳಿ ಬರೋಂದಿತ್ತು ಯಾನೇನು ವಿಡಿಯೋ ಮಂತದ್ದು ಜಿದ ಅಂತ ಪಂಡ ಕಣ್ಣಿಗೆ ಪೂರ ಪತ್ತಿರತ್ತೆ ಯಾನು ಕಣ್ಣು ಕ್ಲೋಸ್ ಮಂತ ಹಿಂಗೆ ಚೂರು ಪೋಡಿಗಂಡು ವಿಡಿಯೋ ಮನ್ ಪೆರಾಯಿಸಿ. ಸೊ ಹಬೆ ಬತ್ತದಾಯಕ ರಿಸಲ್ಟ್ ನಿಕ್ಲು ತೂಳಿತ್ತೆ ದಾಯ್ತಲ ಡಿಫ್ರೆನ್ಸ್ ಉಂಡ ನಿಕ್ಲು ಕಮೆಂಟ್ ಮಂತದ್ದು ಪಲ್ಲೆ ಇಂಕ ಜಿಂಜ ಡಿಫ್ರೆನ್ಸ್ ಫೀಲ್ ಆಂಡ್ ಅಪ್ಪಗ ಕುಜಲ್ ಪೂರ ಸೆಟ್ಟಿಂಗ್ ಮಂತದ್ದು ಬುಕ್ಕ ಮೋನಿಡಿತನ ಟ್ಯಾನ್ ಪೂರ ಕ್ಲೀನ್ ಆಯ್ಲಕ್ಕ ಫೀಲ್ ಆಂಡ್ ಬಟ್ ನೆಕ್ಸ್ಟ್ ಡೇ ಅವು ನಾರ್ಮಲ್ ಆತಂಡು ಕುಜಲ್ ಪೂರ ಸೆಟ್ಟಿಂಗ್ ಪೋತುಂಡು ಏನು ಅಲ್ತದ ಸೀದಾ ಇಲ್ಲಡೆಗೆ ಬತ್ತೆ ಅಕ್ಕ ಫೇಸ್ ವಾಶ್ ಪೂರ ಡಿಫ್ರೆಂಟ್ Say hi. मैं तुझला ಬಂದುಲೆ ಯಾನ್ ಎಂಕ್ಲ ಊರ್ದ ಸಾಣಗ ಬತ್ತೆ ಮುಲು ಅವ ಎಂಕ್ಲ ಗೋಣಿ ಯಾನ್ ದೀನೆ ಬೊಂಡ ಪೂ ಪುರ ದೀಡಿಯೆ ಎಲ್ಲ ಬೊಲ್ಪುಗು ದಿಬ್ಬಣ ಪಿದಾಡ್ನಾಗ ಇಡೆ ಬತ್ತದ ದೇವರೇ ಕೈ ಮುಗಿದೆ ಪಿದಾಡ್ನೆ ದು ಎಂಕ್ಲ ಇಲ್ಲಡೆ ಪೋಪ್ನ ಸಾದಿದ ಡೆಕೋರೇಷನ್ ಎಂಚಾತನಂದು ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಲ್ಲೆ ಮೆಹಂದಿ ದಾನಿ ಶುರುಕು ಸತ್ಯನಾರಾಯಣ ಪೂಜೆ ಇತ್ತಂದು ಹಾಯ್ ಸೂರು ಬಲ್ಪಿಗೆ ಆಯ್ತಂడి ಅಪ್ಲೋಡ್ ಒಂಜಿ ವಾರ ಕರಿಪುಂಡು ಎಡಿಟಿಂಗ್ ಪ್ರಾಡತ್ತೆ ಡೈಲಿ ಉಂಡು ಮಾಮಿ ಚೂರು ಕಂಟೆಂಟ್ ಕೊರ್ಲಿ
ಯಾರು ಈತ್ ಮಾತೇರಿ ನಾವು ನೇಶ್ವರ ನೇಶ್ವರ ಮೇನ ಬುದಾರಿಂಜ ದಿಯಾನ್ ಇರಂತ ಕಂಟೆಂಟ್ ಓರ್ಲ ಆಂಟಿ ಬಚ್ಚಂಗಾಯಿ ಜ್ಯೂಸ್ ಕಲ್ಲಂಗಡಿ ಜ್ಯೂಸ್ ಅವ ಬಚ್ಚಂಗಾಯಿ ಗೈಸ್ ಡೋಂಟ್ ವರಿ ವೇದಿಕ ಎಷ್ಟನೇ ಕ್ಲಾಸ್ ಇದು ಫೋರ್ತ್ ಸೆಕೆಂಡ್ ಫಸ್ಟ್ ಯಾರು ನಿಮ್ದು ಎಕ್ಸ್ಪೀರಿಯನ್ಸ್ ಹೇಗಿದೆ ಇವಾಗ ಒಂದು 5 ನಿಮಿಷದಲ್ಲಿ ಡ್ಯಾನ್ಸ್ ಸ್ಟಾರ್ಟ್ ಆಗ್ತಾ ಇದೆ ನಿಮ್ದು ಎಕ್ಸ್ಪೀರಿಯನ್ಸ್ ಹೇಗೆ ಅನ್ನಿಸ್ತಾ ಇದೆ ನಿಮ್ಗೆ ನನ್ಗೂ ಕೂಡ ಭಯ ಅನ್ನಿಸ್ತಿದೆ ಯಾಕೆಂದ್ರೆ ಪ್ರಾಕ್ಟೀಸೇ ಮಾಡ್ಲಿಲ್ಲ ನನಗೆ ಪ್ರಾಕ್ಟೀಸ್ ಆಗಿಲ್ಲ ಅಂತೇಳಿ ನಿಮ್ಗೆ ಹೆದರಿಕೆ ಆಗ್ತಾ ಇದೆ ಏನು ಪ್ಯಾಂಟ್ ಎಲ್ರಿಗೂ ಭಯ ಆಗ್ತಾ ಇದೆ ಸತ್ಯನಾರಾಯಣ ಪೂಜೆ ಎಂಕ್ಲೊಂಜೆಲ್ಲ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತೇನೆ ಡ್ಯಾನ್ಸ್ ದ ವಿಡಿಯೋ ನಾನು ಈ ವಿಡಿಯೋಡು ಪಾಡುಜಿ ದಯಗಿಂದ ಪಂಡ ಫುಲ್ ವಿಡಿಯೋಗೂ ಕಾಪಿ ರೈಟ್ ಕ್ಲೈಮ್ ಬರ್ಪುಂಡು ಸೊ ಯಾನು ಡ್ಯಾನ್ಸ್ ದ ವಿಡಿಯೋನು ಸಪ್ರೇಟ್ ಆಗಿ ಎಲ್ಲ ಅಂಜಿಡ್ ಅಪ್ಲೋಡ್ ಮಾಡ್ತು ಸಾರ್ಕು ಅಕ್ವೇರಿಯಂ ಬರ್ತದೆ ಕಾಸು ಕೊಡ್ತು ಕೊಣತದನೆ ಶಾಪ್ ಹಾಯ್ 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 ಐಗೆ ಫುಡ್ ಮಾಡ್ತಿದ್ದೀನಿ ರಾತ್ರಿ ದೇರ್ಬಿದ್ದೀರ ನಿಖಿಲ ಪುರ ಒಣಸಾಂಡ ಗೋಡ ಕಾರ್ತಿಕ್ ಬಾಲೆ ಮೀನು ಡ್ಯಾನ್ಸ್ ಅಂತ ನಿಕ್ಲೇದಾ ಸೂಪರ್ ಆತನಿ ಗುರ್ತ ಸ್ಟೇಜ್ ಇಡ್ತೀಯ ಸೋಕಾತನ ಸುಮನ್ ಪ್ಲೇ ತಾರ ಇದ ಪೇರ್ದೆತ್ತಿದ್ದು ಐಕ್ ಮಂಜಲ್ ಪಾಟ್ನ ಐಕ್ ದಿಸ್ ಈಸ್ ಓಕೆ ಓಕೆ ಆತದೆ ಎದುರ್ಲ ಕ್ಯಾಮರಾ ಉಂಡು ಎದುರು ಕ್ಯಾಮರಾ ಉಂಡು ಒಂದೊತ್ತು ಬ್ಲಾಗ್ದ ಇಲ್ಲೇ ಸೇವೆ ಇದು ಎನ್ನ ಪಪ್ಪ ಅಮ್ಮ ಅಕ್ಕಗ ಆಲ್ರೆಡಿ ಮೆಗ್ದಿ ಮೆಹಂದಿ ದೀದಿತ್ತೇರಿ ಎಂಕ್ಲೆಗೆ ಪೂರ ಎಂಕ್ಲೆ ದೀಡೊಂಡ ಬೋ ಚೂರು ಲೈಟ್ ಅದು
ಬೇತೆ ಪಾಡು ಓಡದ ಬೇತೆ ಇಂತ ಬೇತೆ ಓಕೆ ಗೈಸ್ ಓಕೆ ಬಂದುಲ್ಲ ಇಂತ ಬ್ಲಾಗ್ ನಿಮಗೆ ಎಂಡ್ ಮಾಡ್ತೊಂದಿಲ್ಲ ಈ ಬ್ಲಾಗ್ ನಿಮಗೆ ಚೂರಲ್ಲ ಇಷ್ಟ ಆಗಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬನ್ನಿ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಗುಡ್ ನೈಟ್